ಹಾಯ್ ಹಲೋ ಗೈಸ್ ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್ ಇನ್ನು ಎನ್ನ ಬೇಲೆ ಪೂರ ಆಂಡ್ ಪಿದರ್ಲ ಆಂಡಿತ ವನಸ್ ಮನ್ಪರ ಕುಲುದೆ ಅದುಲೆ ವನಸ್ಲ ಟೊಮೆಟೊ ಸಾರಲ್ಲ ಕಜಿ ಪೆಂಕ್ಲಿಕ್ಕಿನಿ ಗಂಟೆ 8:30 ಆಂಡ್ ಇತ್ತೆ ಪೂರ ವನಸ್ ಆತಿಕ್ಕು ಇನ್ನಿದಾದ ಸ್ಪೆಷಲ್ ಪಂಡ ಯಾನು ವರ್ಕ್ ಮನ್ಪತ್ತ ಅಲ್ಪ ಜನ ಸ್ಟಾಫ್ನಾಕ್ಲು ಉಳ್ಳೇರು ಅಕ್ಲೆ ನೀನು ಇಕ್ಲೆ ಪರಿಚಯ ಮಂತು ಕೊರ್ಪೆ ಅಕ್ಲು ವ್ಲಾಗ್ ಮನ್ಪುಲೆ ವೀಡಿಯೋ ಎನ್ನ ಇಂಕ್ಲೆಲ್ಲ ಮನ್ಪುಲೆ ಪಂತೇರು ಯಾನ್ ಅಕ್ಲಕ್ಕೆ ಏನಿತ್ತೆ ಅವನಿಕ್ಲ ವೀಡಿಯೋ ಮನ್ಪೊಡಾಮ್ದ ಇಕ್ ಮನ್ಪುಲೆ ಪಂದಿತ್ತಿರ ಅಂಚೆ ನೀ ಮಧ್ಯಾಹ್ನ ಲಂಚ್ ಬ್ರೇಕ್ ಉಂಡೆ ಇಂಕ್ಲೆಗ್ 1 ಗಂಟೆ 2 ಗಂಟೆ ಮೊಟ್ಟ ಅವು ಟೈಮ್ ಉಂಡು ನಿಕ್ಲೆ ಕ್ಲೀನ್ ತುಷ್ಪಬೆ ಸರಿ ಗೈಸ್ ಯಾನು ಒನಸ ತಿಕ್ವೆ ಗೈಸ್ ಯಾನು ಪಿತ ಪಿದಾಡಿಯ ನಿಕ್ಲೆ ಮಧ್ಯಾಹ್ನ ತಿಕ್ವೆ ನಾನು ಅಕ್ಲೆ ಸ್ಟಾಫ್ ನೋಕ್ನೊಟ್ಟಿಗೆ ಟಾಟಾ ಬಾಯ್ ಗೈಸ್ ಯಾನು ಪಂದಿತ್ತದ ಸ್ಟಾಫ್ ನಕ್ಲೆ ತುಷ್ಪಬೆ ಬಂದು ಅವು ಮಕ್ಕಳೇ ಹಾಯ್ ನೀವು ಇಂಗ್ಲ ಹರ್ಷಿತಾ ಇಕ್ಲ ಹೊಸ ಚಾನಲ್ ಓಪನ್ ಆಗ್ತೇನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಬೇರೆ ಪುದರ್ ಸುಷ್ಮಾ ಅಂದು ಬಳ್ಳ ಮಂಜಡಿಲ್ಲ ಬೇರೆ ಫ್ಲೇವಿಯಾ ಅಂದು ಮದ್ದಡ್ ಕಡಿಲ್ಲ ಅಂಚ ನೆಕ್ಸ್ಟ್ ಏ ಪಂಡಲ ಪಿರ ಪಿರ ತಿಕ್ಕನ ವ್ಲಾಗ್ ಮಂತೊಂದಿಪ್ಪ ಮಟ್ಟಿಗೆ ಸರಿ ಗೈಸ್ ಎಂಕ ಒನಸ್ ಮನ್ಪ ಒಂದು ಎಂಕ್ಲ ರೆಸ್ಟ್ ಟೈಮು 1 ಗಂಟೆ 2 ಗಂಟೆ ಮುಟ್ಟ ಲಂಚ್ ಬ್ರೇಕ್ ಸರಿ ಗೈಸ್ ಪಕ್ಕ ನೆಕ್ಸ್ಟ್ ದಿಕ್ಕ ಅಚ್ಚಾ ಬೇಕಂದ್ರೆ ನಾನು ಸಬ್ಸ್ಕ್ರೈಬ್ ಅನ್ಕೊಳ್ಳಿ ಫೋನ್ ತೆಪ್ಪಲಿ ಇರ್ನ ಯೂಟ್ಯೂಬ್ ಓಪನ್ ಮಾಡ್ಬಿಡಿ ಇತ್ತೇನೆ ನೀರ್ನ ಬರ್ಪುನವೆ ನೆಕ್ಸ್ಟ್ ವ್ಲಾಗಡ್ ಎಲ್ಲದ ವ್ಲಾಗಡ್ ಬರ್ಪುನು ಈರ್ನ ಇಂದು ಎಂಚಿನ ಇಂಡಿಯನ್ ಪೆಟ್ರೋಲ್ ಪಂಪ ಭರತ್ ಪೆಟ್ರೋಲ್ ಪಂಪ ಅವೇ ಬಳ್ಳಮಂಜಡ್ ಬೇರೆ ಏನೋ ಸಬ್ಸ್ಕ್ರೈಬ್ ಮನ್ಪೇರಿಗೆ ಇದು ಪುದರ್ದದೆ ಹರೀಶ್ ಇಲ್ಲ ಅಲ್ಪ ಹರೀಶ್ ಮಾಡಂತ್ಯಾರ್ಗೆ ಇತ್ತ ಗಂಟೆ ಎನ್ಮಾನ್ ಬತ್ತಂಡು ಹಿಂಗೆ ಕೈತಲ್ಲಿ ಇಲ್ಲಡು ಒಂಜಿ ಭೂತ ಗುಂಡು ಫ್ಯಾಮಿಲಿದ ಮಾಮೂನ ಇಲ್ಲಡು ಅಂಚ ಹಿಂಗೆ 4 ಜನ ಪಿದಾರ್ದ ಪೊಪ್ಪಲ ಮೆಗ್ಗೆಲ್ಲ ಪೋತಿರು ಅಮ್ಮಲೆ ಅಲ್ಲೈತ ಪಿದಾಡ್ನಿ ಪೋಂದುಲ್ಲ ಪಿರಿ ಪಿರಿ ಬರ್ಸಲ ಬರೋಂದುಂಡು ಕೊಡೆ ಪತ್ತೊಂದು ಪೋಡಾತೆ ಚೂರು ನಡಪರುಂಡು ಒಂಜಿ 10 ನಿಮಿಷ ಮುಲ್ಪನೆ ಸರಿ ಗೈಸ್ ಒಂದು ಅಗೇಲ್ದ ಗಂಧ ಪ್ರಸಾದ ದಿಕ್ಕುಂಡು ಗೈಸ್ ಮತ್ತೆ ಜೋರು ಗೊಬ್ಬೊಂದಿಲ್ಲೇನೆ ಗೈಸ್ ಇತ್ತ ವನಸ್ ಕೋರಿ ಸುಕ್ಕ ಪರ್ಂದು ರೊಟ್ಟಿ ಬಜ್ಜಿಲಿ ಇತ್ತಂಡು ವನಸ್ ಸಾರು ಬೂತದಲ್ಪನ ಉಲ್ಲೆ ಮುಗ್ಲಲ್ಪ ದಿಕ್ಕಿನ ಪಲ್ಲೆ ಬುದರ್ ಪಲ್ಲೆ ಸರಿ ಅಕ್ಲೆ ವಿಡಿಯೋ ಬೋರ್ಡ್ ಮಸ್ತ್ ಆಸೆ ಉಂಡಲ್ಲ ಒನಸ್ ಮಂತಾರ ಬೂತದಲ್ಲಿ ಪುಲ್ಲ ಅಲ್ಪ ದಿಕ್ಕಿನ ಇಲ್ಲ ಆಯ್ತಲ್ಲ ಮೊಲೆನ್ ಖುಷಿ ಲೆಪ್ಪುನ ಮೊಲೆನ್ ಚಿನ್ನ ಲೆಪ್ಪುನ ಉದರ್ ಮಾತ್ರ ಪ್ರಣೀತಲ್ಲ ಮನ್ವಿತಲ್ಲ ಸರಿ ಗೈಸ್ ನೆಕ್ಸ್ಟ್ ಟೈಮ್ ದಿಕ್ಕ ನಾವು ವಿಡಿಯೋ ಮನ್ಪ ಮಕ್ಕಳೊಟ್ಟಿಗೆ ಇದ್ದಂಗೆ ಬಿದ್ದಾಗಿ ಬಾಯ್ ಮನ್ಪ ಗೈಸ್ ಎಂಕ್ಲಿದ್ದು ಇಲ್ಲಾಗ ಬತ್ತ ಗಂಟೆ 10 ಕಾಲ ಆಂಡು ಪೋನಾಗ ಮಸ್ತ್ ಬರ್ಸಿರ್ತೀನಿ ಅರ್ಧೋಸಿ ಚಂಡಿ ಒಂಜಿ ಕೊಡಿ 2 ಜನ ಪೋತನ ಫುಲ್ ಚಂಡಿ ಇತ್ತೆ ಬರ್ನಗಲ ಪನಿತೊಂದಿತ್ತು ಮಸ್ತ್ ಬರ್ಸ ಉಂತುದು ನನಿಜ್ಜಿ ಇತ್ತೇನೋ ಚೂರು ಕಮ್ಮಿ ಆಯ್ತು ಬರ್ಸ ಸರಿ ಗೈಸ್ ಈ ವ್ಲಾಗ್ ಇಡೆಗೆ ಏನು ಮಾಡ್ತಂದು ಟಾಟಾ ಬಾಯ್